ಮಾತರಿಗಳ ನಮಸ್ಕಾರ. ಇನಿಯಾನು ನಿಗಲೆ ಕುಡೊಂಜಿ ನಮ್ಮ ತುಳುನಾಡದ ದೇವಸ್ಥಾನದ ಬಗ್ಗೆ ಒಂಜಿ ಪರಿಚಯ ಮಲ್ತೊಂದುಲ್ಲೆ. ಬಾಲದ ಭಕ್ತಿಗೂ ಒಲಿದು ನೈವೇದ್ಯ ಸ್ವೀಕಾರ ಮಲ್ತಿನ ದೇವರೇ ಉಂಡಾರು ಶ್ರೀ ವಿಷ್ಣುಮೂರ್ತಿ ದೇವಸ್ಥಾನ ಇನ್ನಂಜೆ ಉಡುಪಿ. ಈ ದೇವಸ್ಥಾನ 700 ವರ್ಷದ ಇತಿಹಾಸ ಉಪ್ಪುನ ದೇವಸ್ಥಾನ. ಇನಿ ನಮ್ಮ ಈ ದೇವಸ್ಥಾನದ ಬಗ್ಗೆ ಒಂಜಾತು ತೆರಿಯೋನ್ಗ. ಈ ದೇವಸ್ಥಾನ ಇಂಚೋಗು 6 ಕೋಟಿ ವೆಚ್ಚೊಡ್ದು ಜೀರ್ಣೋದ್ಧಾರ ಮಲ್ದೇರು. ಉಡುಪಿದ ಶ್ರೀ ಸೋದೆ ಮಠದ ಆಡಳಿತೊಡುಪುನ ಈ ದೇವಸ್ಥಾನದ ಗೋಡೆಡು ಮಸ್ತ್ ನಮೂನಿದ ನಮ್ಮ ಶಿಲ್ಪಕಲೆಯನ್ನು ತೂವೊಲಿ. ದೇವಸ್ಥಾನದ ಎದುರ್ಮೈಟ್ ನಕ್ಷತ್ರ ಆಕಾರದ ಮುಖ್ಯ ಪ್ರಾಣನ ಕಲ್ಲುಡು ಮಲ್ದಿನ ಒಂಜಿ ಗುಡಿ ಉಂಡು. ತೂವರೆ ಬಾರಿ ಪೊರ್ಲುದ ಒಂಜಿ ಮುಖ್ಯ ಪ್ರಾಣನ ಗುಡಿ. ಈ ದೇವಸ್ಥಾನದ ಮಾಡನು ತಾಮ್ರಡು ಅಲಂಕಾರ ಮಲ್ದಿರು ಮುಚ್ಚಿಗೆ ಮಾಡ್ದು. ಈ ದೇವಸ್ಥಾನದ ಗೋಡೆನು ಕೆಂಪು ಕಲ್ಲುಡು 3 ಕಲ್ಲುಡು ಕೆತ್ತನೆ ಮಲ್ದಿರು. ಅಂಚನೆ ಶಿಲ್ಪಕಲೆನು ಸೋಮನಾಥ ಶಿಲೆಟ್ ಕೆತ್ತಿದೇರು. ಈ ದೇವಸ್ಥಾನದ ನಮ್ಮ ಜಾಸ್ತಿ ಶಿಲ್ಪಕಲೆನು ಹೊಯ್ಸ ಶೈಲಿಡು ಬೊಕ ಅಂಚನೆ ಕೆಳದಿ ಶೈಲಿಡು ಮಲ್ದೇರು. ಅಷ್ಟದಿಕ್ಪಾಲಕರು ಕೃಷ್ಣಲೀಲೆ ಬೊಕ ದಶಾವತಾರದ ಶಿಲ್ಪಲ್ ಮತ ನಮ್ಮ ಮುಲ್ಪ ತೂವಲು. ಅಂಚನೆ ನೈವೇದ್ಯ ಶಾಲೆ, ಭದ್ರತಾ ಕೊಠಡಿ, ಯೋಗ ಶಾಲೆ, ಉಗ್ರಾಣ ಮಳಿಗೆ ಮಾತ ಮುಲ್ಪ ಈ ನಮ್ಮ ದೇವಸ್ಥಾನೋಡು ಮಾತ ತೂವಲಿ. ಈ ದೇವಸ್ಥಾನದ ಬಲತಾಂಬರ್ಗಿಲ್ಡು ಭೂತರಾಜನ ಚಾವಡಿ ನಮ್ಮ ತೂವಲಿ. ಬಾಲದ ಭಕ್ತಿಗೆ ಒಲಿದಿನ ದೇವರು ಬಾಲದೀತಿನ ನೈವೇದ್ಯನು ಉಂಡಿನ ಸ್ರಾದು ಈ ಊರಿಗೂ ಉಂಡಾರು ಪನ್ಪಿನ ಪುದರ್ ಬತ್ತಂಡು. ಅಂಚನೆ ಪುದರ್ ತಕ್ಕ ಮುಲ್ಪದ ಒಣಸಲಂಚನೆ ಭಾರಿ ಒಂಜಿ ಎಡ್ಡದ ಒಣಸು. ಈ ದೇವಸ್ಥಾನದ ಒಣಸದ ಒಂಜಿ ಆ ಪರಿಮಳ ನಿಗಲೆ ಒಡೆ ಪೋಂಡಲ ತಿಕ್ಕಂದು ಆತ ಒಂಜಿ ಎಡ್ಡದ ಒಣಸು ಈ ನಮ್ಮ ದೇವಸ್ಥಾನಡು ಸಿಕ್ಕುಂಡು. ವರ್ಷದ ಹೆಚ್ಚಿನ ದಿನ ಮುಲ್ಪ ಒಂಜಿ ಸೇವೆ ಆ ಒಂದೇ ಉಪ್ಪುಂಡು.
ದೇವಸ್ಥಾನದ ಉಲಯದ ಮರಗಿಲ್ದ ಶಿಲ್ಪಕಲೆ ತೂವರೆಗಂತೂ ಭಾರಿ ಒಂಜಿ ಚಿತ್ತಾಕರ್ಷಕವಾದ ಚಿತ್ತಾರ ಮಲ್ದೇರು. ಏತು ಪೊರ್ಲುಡು ಕಲ್ಲುಡು ಶಿಲ್ಪಕಲೆ ಮಲ್ದೆರೆ ಅಂಚನೆ ಮರತ ಕೆತ್ತನಳ ಅತೇ ಪೊರ್ಲುಡು ಮೂಡ್ದು ಬೈದನು ಮುಲ್ಪ. ಮುಲ್ತ ಈ ದೇವಸ್ಥಾನದ ಜಾತ್ರೆದ ಬಗ್ಗೆ ನೋಡೋಣ. ಪ್ರತಿ ವರ್ಷ ಮಾರ್ಚ್ ತಿಂಗಳು ಮುಲ್ಪ ಜಾತ್ರೆ ನೆರವೇರುಂಡು. ಬಾಲೆ ಇನಿ ನಮ್ಮ ಈ ದೇವಸ್ಥಾನದ ಪ್ರತಿ ವರ್ಷದ ಜಾತ್ರೆಯನ್ನು ತೂದು ಬರ್ಕ. ಕುಂಡಿನ ಊರಾಯಿನ ಈ ಶ್ರೀ ವಿಷ್ಣುಮೂರ್ತಿ ದೇವಸ್ಥಾನಗೂ ನಿಗಲ ಮಾತ ಬಲ್ಲೆ ಅಂಚನೆ ಆ ವಿಷ್ಣುಮೂರ್ತಿನ ಕೃಪೆ ನಿಗಲೆ ಮಾತ ಉಪ್ಪಡು ಬಂದು ಅಂಚನೆ ನಮ್ಮ ತುಳುನಾಡ್ದ ನಳಾತು ಹೊಸ ಹೊಸ ಜಾಗದ ಬಗ್ಗೆ ವೀಡಿಯೋಸ್ ಮಾಡೊಂದಿಪ್ಪೆ. ನಮ್ಮ ತುಳುನಾಡ್ದ ನಳಾತು ಹೊಸ ಹೊಸ ವೀಡಿಯೋದವರೆಗೆ ನನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಬದಿಟ್ಟು ಬೆಲ್ ಐಕಾನ್ ಬಟನ್ ಪ್ರೆಸ್ ಮಲ್ಪೆ. ಯಾರು ಓ ವಿಡಿಯೋ ಪಾಡಿರಡಲ್ಲ ನಿಗಳಿಗೆ ಫಸ್ಟ್ ನೋಟಿಫಿಕೇಷನ್ ಸಿಕ್ಕೊಂಡು.